ಕರಿ ನಾಲ್ಕೈದು ದಿನ ತಲಕನೆ ಶನಿವಾರಲ ಜಿಲ್ಲೆಡು ರಾಜ್ಯಡುರ್ಮೆ ಎಡೇನ ಬರ್ಸಬೂಡ್ದುಂಡು. ಕೈತಲ್ದ ಕಾಸರಗೋಡು ಸೇರ್ನಂಚ ಉಪ್ಪಿನಂಗಡಿ ನೇತ್ರಾವತಿ ಬೆಳ್ತಂಗಡಿ ಕಪಿಲ ನದಿ ದಿಂಜಿದು ಪರತೊಂದುಂಡು. ತಗ್ಗು ಪ್ರದೇಶಲೆಡು ನೀರೆರ್ಕದು ಕೃತಕ ನೆರೆ ಬೊಳ್ಳಡು ತುದೆವೋ ತಾದಿವೋ ಒಂದು ತೆರಿಯಂದಿಲಕ ಆತಂಡು. ನೇತ್ರಾವತಿ ಸುದ್ದೆ ಉಪ್ಪಿನಂಗಡಿಡು ಅಪಾಯದ ಮಟ್ಟಗೆ ಇರ್ದಂಡು. ಈ ಪರಿಸರಡು ಪಿಕಪ್ ವಾಹನ ಒಂಜಿ ತುದೆ ನೀರುಡು ಮಗಡ್ದು ಕೊಚ್ಚಿದು ಪೋಪಿನ ಚಿತ್ರಣ ಒಂಜಿ ಜಾಲತಾಣಡು ವೈರಲ್ ಆವೊಂದುಂಡು. ಬೆಳ್ತಂಗಡಿದ ಕಪಿಲ ನದಿಲ ದಿಂಜಿದು ಪರತೊಂದುಂಡು. ಕುಂದಾಪುರ ಸೇರ್ನಂಚ ರಾಜ್ಯದ ಮಾತಾ ಕಡೆಕ್ಲೆಡ್ಲ ಬರ್ಸದ ಅಬ್ಬರ ಬೊಳ್ಳದ ನೀರೆರ್ಕಾಟಿಗೆ ಅಪಾಯದ ಮಟ್ಟಡು ಉಂಡು. ಕಾಸರಗೋಡು ತೇಜಸ್ವಿನಿ ತುದೆ ದಿಂಜಿದು ಪರತೊಂದುಂಡು. ತಗ್ಗು ಪ್ರದೇಶದ ನಿವಾಸಿಗಳನ್ನು ಸ್ಥಳಾಂತರ ಮಲ್ಪುನ ಬೇಲೆಲ ಮಾತಾ ಕಡೆಟ್ಲ ಆವೊಂದುಂಡು. ಬರ್ಸ ಇಂಚೆನೆ ಹೆಚ್ಚಾಂಡ ನನಲಾತ್ ಅಪಾಯಲು ಜೋರಾಪ್ನ ಸಾಧ್ಯತೆಲು ಉಂಡು. ಅಂಚೆನೆ ಕೆಲವು ಕಡೆಟು ಭೂಕುಸಿತದ ಅಪಾಯಲ ಸಾಧ್ಯತೆ ಉಂಡು.